Hi ಮಾತ ತುಳುವೆರ್ಗುಲ ಎನ್ನ ನಮಸ್ಕಾರೊಲು. ಯಾನ್ ಇತ್ತೆ ತುಳು ಟೆಕ್ಸ್ಟ್ ಬುಕ್ಡ್ ಇಪ್ಪುನ ಒಂಜಿ ಕತೆ ಪನ್ಪುವೆ. ಅವು ಪಾತೆರ ಪೂತ ಲೆಕ್ಕ ಉಪ್ಪೊಡು. ಒಂಜಿ ಊರುಡು ಮಂಜಪ್ಪೆ ಪನ್ಪಿನಾಯೆ ಒರಿ ಇತ್ತೆ. ಆಯಡ ಆಸ್ತಿ ಬದ್ಕ್ ದಾಲ ಇಜ್ಜಾಂಡ್. ಲೆತ್ತಿನಕಲೆ ಇಲ್ಲಡೆ ಪೋದು ಬೆಂದುದು ತಿಕ್ಕಿನ ದುಡ್ಡುಡೆ ಆಯೆ ದಿನ ಕರಿತೊಂದಿತ್ತೆ. ಕಂಡನಿ ಬುಡೆದಿ ರಡ್ಡ್ ಜನೊಲ ಬೆಂದೊಂದಿಪ್ಪುನಗ ಅಕಲೆಗ್ ಬದುಕಿಯೆರೆ ದಾಲ ಬಂಗ ಆಪೇದಿಜ್ಜಿ. ಬುಡೆದಿ ಪೆದ್ದಿನೆಡ್ದ್ ಬೊಕ್ಕ ಕಾಯಿಲೆಡ್ದ್ ಬೂರಿಯಲ್. ಬಾಲೆಗ್ಲಾ ಹುಷಾರಿಜ್ಜಂದೆ ಆಂಡ್. ಮಂಜಪ್ಪೆ ಬೆಂದಿನ ಪೂರ ಮರ್ದ್ಗೇ ಮುಗಿಪೆದ್ಂಡ್. ಉನ್ಯೆರೆ ಗತಿ ಇಜ್ಜಂದೆ ಆಂಡ್. ಒಂಜಿ ದಿನ ಮಂಜಪ್ಪೆ ಒಂತೆ ಪೊರ್ತು ಕುಲ್ಲುದು ಆಲಂಚನೆ ಮಲ್ತೆ. ಈ ಬಂಗೊಡು ಬದುಕುದು ಫಲ ಇಜ್ಜಿ. ಯಾನ್ ಸೈಪುನನೇ ಎಡ್ಡೆಂದ್ ಎನ್ನಿಯೆ. ಆ ಊರುದ ಬರಿಟೊಂಜಿ ಬನೊ ಇತ್ತ್ಂಡ್. ಬನೊತ ಬರಿಟೊಂಜಿ ಗುವೆಲ್. ಆ ಗುವೆಲ್ದ ಬರಿಕ್ ಏರ್ಲಾ ಜನಮಾನಿ ಬರ್ಪೆದಿಜೆರ್. ಅಡೆಗ್ ಪೋದು ಗುವೆಲ್ಗ್ ಲಾಗಿದ್ ಸೈಪೆಂದ್ ಪೋಯೆ. ಗುವೆಲ್ದ ಬರಿಟ್ ಉಂತುದು ಯಾನ್ ಸೈಪೆ ಎನ್ನ ಬುಡೆದಿ ಜೋಕುಲೆನ್ ಈಯೇ ಕಾಪುಲ ಪಂಡುದ್ ಬನೊತ ದೈವೊಗು ಕೈ ಮುಗಿದ್ ಸುಗಿತೊಂಡೆ. ಮಂಜಪ್ಪ ಗುವೆಲ್ಗ್ ಲಾಗ್ಯೆರೆ ತಯಾರಾನಗ ಗುವೆಲ್ದ ಉಲಾಯಿಡ್ದ್ ದೈವೊ ಮಿತ್ತ್ ಬತ್ತುದು ಮಂಜಪ್ಪ ಎದುರುಂತುಂಡು. ಮಂಜಪ್ಪ ಬದ್ಕ್ ಕಷ್ಟ ಆಂಡುಂದ್ ಈ ಸೈಯೆರೆ ಪೋವಡ. ನಿಕ್ಕ್ ಮೂಜಿ ಕಲ್ಲ್ ಕೊರ್ಪೆ. ಎಂಚಿನ ಬೋಡುಂದು ಪಂಡುದ್ ಕಲ್ಲ್ ದಕ್ಕ್ಯಂಡ ಬೋಡಿತ್ತಿನ ಆಪುಂಡು. ಪಂಡುದ್ ಆಯನ ಕೈಟ್ ಮೂಜಿ ಕಲ್ಲ್ ಕೊರ್ದು ದೈವೊ ಮಾಯಕ ಆಂಡ್. ಮಂಜಪ್ಪಗ್ ಬಾರಿ ಸಂತೋಸ ಆಂಡ್. ನನ ದುಂಬುಗು ಎನ ಬಾಯಿಡ್ದ್ ಸೈಪೆಂದ್ ಪನ್ಪಿ ಪಾತೆರನೇ ಬರ್ಯೆರೇ ಬಲ್ಲಿ ಪಂಡುದ್ ಒಂಜಿ ಕಲ್ಲ್ ದಕ್ಕ್ಯೆ. ದೈವೊಗು ಅಡ್ಡ ಬೂರ್ದು ಸೊಲ್ಮೆ ಸಂದಾಯ ಮಲ್ತುದು ಒರಿನ ರಡ್ಡ್ ಕಲ್ಲ್ ಪತೊಂದು ಇಲ್ಲಡೆ ಬತ್ತೆ. ಬುಡೆದಿನ್ ಲೆತ್ತುದು ನಡತಿ ಕತೆನ್ ಪಂಡೆ. ಮಂಜಪ್ಪೆ ದೈವೊನು ಮನಸ್ಸುಡೇ ನನೆತೊಂಡೆ ಎನ್ನ ಬುಡೆದಿ ಜೋಕುಲೆನ ಕಾಯಿಲೆ ಗುಣ ಆವೊಡು ಪಂಡುದ್ ಪಿರ ಒಂಜಿ ಕಲ್ಲ್ ದಕ್ಕ್ಯೆ. ಜೋಕುಲು ಲಕ್ಕುದು ಗೊಬ್ಯೆರೆ ಪೋಯಿ. ಪಜೆಟ್ ಜೆತ್ತಿತ್ತಿನ ಬುಡೆದಿನ ಕಾಯಿಲೆ ಗುಣ ಆಂಡ್. ಬಡಕ ಲಕ್ಕುದು ಕುಲ್ಲಿಯಲ್. ಮಂಜಪ್ಪೆ ಕುಡ ಒಂಜಿ ಕಲ್ಲ್ ಪತೊಂದು ದೈವೊನು ಸುಗಿತೊಂಡೆ. ಬದುಕ್ಯೆರೆ ಬೋಡಿತ್ತಿನಾತ್ ಅರಿಬಾರ್ ದಿಂಜಿದಿಪ್ಪುನ ಒಂಜಿ ಪೊರ್ಲುದ ಇಲ್ಲ್ ಎಂಕ್ಲೆಗ್ ಆವೊಡುಂದು ಪಂಡುದ್ ಕೈಟಿತ್ತಿ ಕಲ್ಲ್ ದಕ್ಕ್ಯೆ. ಕಲ್ಲ್ ದಕ್ಕಿ ಸಾತ್ಗ್ ಆಯನ ಗುಡಿಚಿಲ್ ಮಾಯಕಾದ್ ಪೊರ್ಲುದ ಇಲ್ಲಾಂಡ್. ಒಂಜಿ ಅದೆ ನಿಲ್ಕೆ ಅರಿಬಾರ್ದ ಮುಡಿ ದಿಂಜಿಂಡ್. ದೈವೊನು ನೆನೆತೊಂದು ಕಂಡನಿ ಬುಡೆದಿ ಜೋಕುಲು ಸಂತೋಸು ಪಡೆರ್. ಮಂಜಪ್ಪನ ನಿರೆಕೆರೆದಾಯೆ ತನಿಯಪ್ಪೆ. ಆಯೆ ಕುರೆ ಆಸೆ, ನಂಜಿ ಮಚ್ಚರದಾಯೆ. ಮಡೆಕೈಟ್ ಕಕ್ಕೆ ದೇರಂದ್ ನಾಯೆ. ಆಯೆ ತೂವೊಂದಿತ್ತಿಲೆಕನೆ ಮಂಜಪ್ಪನ ಗುಡಿಚಿಲ್ ಮಾಯಕ ಆದ್ ಪೊರ್ಲುದ ಓಡುದ ಇಲ್ಲ್ ಲಕ್ಕ್ ದುಂತಿನೆನ್ ತೂದು ಆಯಗ್ ಅಚಿರೊ ಆಂಡ್. ಆಯೆ ಮಂಜಪ್ಪನಡೆ ಪಾರ್ ಬತ್ತೆ. ಉಂದು ಎಂಚ ಆಂಡ್ ಮಾರಾಯ ಪಂಡುದ್ ಆಯಡ ಕೇಂಡೆ. ಮಂಜಪ್ಪೆ ನಡತಿ ಕತೆನ್ ಸತ್ಯೊ ಪಂಡೆ. ಮಂಜಪ್ಪೆ ಬಜೀ ಹೆಡ್ಡೆ ಒಂಜಿ ಇಲ್ಲ್, ಅರಿಬಾರ್ ಮಾತ್ರ ಕೇಂಡೊಂಡೆ. ಯಾನಾಂಡ ಅದೆನಿಲ್ಕೆ ಬೊಳ್ಳಿ ಬಂಗಾರ್, ವಜ್ರ ವೈಡೂರ್ಯೊ ದಿಂಜೊಡುಂದು ಕೇಂಡೊಂದುವೆ ಪಂಡುದ್ ಎನ್ಯೊಂದು ಬನೊತ ಬರಿಕ್ ಬಲಿತೆ. ದೈವೊನೇ ಎಂಕ್ ಬದ್ಕಿಯೆರೆ ಬಂಙ ಆತುಂಡು. ಯಾನ್ ಗುವೆಲುಗು ಬೂರ್ದು ಸೈಪೆ. ಈಯೇ ಕಾಪೊಡುಂದು ಕೈ ಮುಗಿಯೆ. ಗುವೆಲುಗು ಲಾಗ್ಯೆರೆ ತಯಾರಾಯೆ. ಆತನಗ ದೈವ ಗುವೆಲುಡ್ದು ಲಕ್ಕುದು ಮಿತ್ತ್ ಬತ್ತುಂಡು. ನಿಕ್ಕ್ ಮೂಜಿ ಕಲ್ಲ್ ಕೊರ್ಪೆ. ಬೋಡಿತ್ತಿನೆನ್ ಕೇಂಡೊಂದು ಕಲ್ಲ್ ದಕ್ಕ್ಯಂಡ ಈ ನೆನತಿನ ಆಪುಂಡು ಪಂಡುದ್ ತನಿಯಪ್ಪನ ಕೈಟ್ ಕಲ್ಲ್ ಕೊರ್ದು ಮಾಯಕ ಆಂಡ್. ತನಿಯಪ್ಪೆ ಕಲ್ಲ್ ಪತೊಂದು ಬತ್ತೆ. ದೈವ ಕೊರ್ತಿನ ಕಲ್ಲ್ ಸತ್ಯೊನಾ ಡೋಂಗಿಯಾ ಪಂಡುದ್ ಆಯಗ್ ಸಂಸಯ. ಆಯನ ತೋಟೆದ ಬರಿಯೆ ಬನ್ನಗ ಆಯಗ್ ಪೆಲತ್ತ ಮರ ತೋಜಿಂಡ್. ಅವು ಪೆಲಕಾಯಿ ಆಪುನ ಕಾಲೊ ಅತ್ತ್. ಪರೀಕ್ಷೆ ಮಲ್ತ್ ತೂಕ ಪಂಡುದ್ ಆ ಪೆಲತ ಮರಟ್ ನಿಲ್ಕೆ ಗುಜ್ಜೆ ಪೆಲಕಾಯಿ ದಿಂಜಿಂಡುಂದ್ ಒಂಜಿ ಕಲ್ಲ್ ದಕ್ಕ್ಯೆ. ಮರ ನಿಲ್ಕೆ ಪೆಲಕಾಯಿ ಗುಜ್ಜೆ ದಿಂಜಿಂಡ್. ಪರೀಕ್ಷೆ ಮಲ್ಪೆರೆಗ್ ಒಂಜಿ ಕಲ್ಲ್ ನಷ್ಟ ಆಂಡಲಾ ಮಲ್ಲೆ ಇಜ್ಜಿ. ಒರಿನ ರಡ್ಡ್ ಕಲ್ಲ್ ಡ್ ಬೋಡಿತ್ತಿನಾತ್ ಬದುಕು ಬಂಗಾರ ಕೇಂಡೊನೊಲಿ ಪಂಡುದ್ ಎನ್ನಿಯೊಂಡೆ. ಇಲ್ಲ ಬಾಗಿಲುಗ್ ಬನ್ನಗ ಬಾಕ್ಯಾರುಡು ಪೆತ್ತ ಕೆಯ್ಯಿ ತಿನ್ಪುನ ತೋಜಿಂಡ್. ಆಯಗ್ ಬೊಡೆದಿಡ ಪಿಸಿರ್ ಬತ್ತುಂಡ್. ಕುರಲ್ ದಿಂಜಿ ಕೆಯ್ಯಿ ತಿನ್ಪುನ ಪೆತ್ತನ ತೂನಗ ಬಂಜಿಗ್ ಬೀಸತ್ತಿ ಪಾಡಿಲೆಕ ಆಂಡ್. ಓಲುಲ್ಲಯಾ ಈ ಎನ್ನ ಕಣ್ಣ್ ಪುಡಿದ್ ಪೋಯೆರೆ ಪೆತ್ತನ್ ದೇರ್ಲ ಪಂಡೆ. ಕೈಟಿತ್ತಿ ಕಲ್ಲುನ್ ಪೆತ್ತಗ್ ದಕ್ಕಿಯೆ. ಆತ್ ಪನ್ಪುನನೇ ತಡ ಬೊಡೆದಿನ ಕಣ್ಣ್ ಪುಡಾದ್ ಪೋಂಡು. ಅಯ್ಯೋ ಎನ್ನ ಕಣ್ಣ್ ದೆತ್ತರೇ ಪಂಡುದ್ ಆಲ್ ಬೊಬ್ಬೆ ಪಾಡುದ್ ಅಲ್ಪನೆ ಬೂರಿಯಲ್. ತನಿಯಪ್ಪೆ ಪಾರ್ ಬತ್ತೆ ತೂನಗ ಆಯನ ಬುಡೆದಿನ ರಡ್ಡ್ ಕಣ್ಣುಲಾ ಪೋತುಂಡು. ನನ ದಾನೆ ಮಲ್ಪುನೇ ಪಂಡೆ. ಪೋಯಿ ಕಣ್ಣ್ ಪಿರ ಬರಡುಂದು ಕೈಟಿತ್ತಿ ಅಕೇರಿದ ಒಂಜಿ ಕಲ್ಲುನ್ ದಕ್ಕಿಯೆ. ಪೋಯಿ ಕಣ್ಣ್ ಪಿರ ಬತ್ತುಂಡು. ಬೊಡೆದಿ ಕಣ್ಣ್ ಬುಲಾಯಲ್. ಬಾಯಿದ ಪಾತೆರ ಸರಿ ಇತ್ತುಂಡ ಬಾಯಿದ ಪಾತೆರ ಸರಿ ಇತ್ತುಂಡ ಮನಸು ಸರಿ ಉಪ್ಪುಂಡು. ಮನಸು ಸರಿ ಇತ್ತುಂಡ ಮಾತಲಾ ಸರಿ ಉಪ್ಪುಂಡು. ಐಕೆ ಪನ್ಪುನೆ ಪಾತೆರ ಏಪೊಲ ಪೂತ ಲೆಕ್ಕ ಉಪ್ಪೊಡು. ಉಂದು ಒಂಜಿ ಜಾನಪದ ಕಥೆ. ಸೊಲ್ಮೆಲು. Please like share and subscribe to our channel. ಬೊಕ್ಕ ನನೊಂಜಿ ಕುಡೊಂಜಿ ಕಥೆ ಕಥೆಡ್ದ್ ತೂಪೆ. Thank you so much for listening.